ಪೂರ ಮುಗಿದ್ದೀನಿ ಬೇರೆಗೊಂದು ಮೊಬೈಲ್ ಕೈಟಿತ್ತಿನ ಓಲ ಗೋಚರಿಜ್ಜಿ ನಾನೇ ಸೈಯೋಡು ಮಾತಿಕ್ಕೆ ಸ್ವಲ್ಪ ಸಕ್ಕರೆ ಖಾಲಿ ಆಗ್ತಾನೆ ಅಂಗಡಿ ಪೋದು ಪತನ್ ಬಲ್ಲಿ ಇನ್ನು ಮೊಬೈಲ್ ದಕ್ಕೋತೆ ಆವ್ ಮಾರದೆ ಇದೇ ರಕ್ಕ ಸೇರ್ಲಕ್ಕ ಮಲ್ಪ ಸಕ್ಕರೆತ ಕನಪೆ. A few moments later. ನಿನ್ನ ಸಕ್ಕರೆ ಬೆಲ್ಲ ಮುಗಿದ್ದುಂಡು ಎಕ್ಕಡೆ ಪಂಡ್ರೆ ನೆನಪಾಯ ಜೊತೆ ಮೆರಡ ಇತ್ತ ಮಿನಿ ಪಂಡ ಅಂಜೋ ಕೋಪರ್ಪುನ ದಾನ್ ದಾದನ್ ಕೂಟ ದಾದ ಮಾರ ಇದೆ ನಿನ್ನ ಐಕ್ಯ ಪಂಪುನಿ ಮೊಬೈಲ್ ತುಳ ಪೋಯರ್ ಬಲ್ಲಿಂದ ಇಡ ಬೆಲ್ಲ ಕಣರ ಬಂದಿದ್ದ ಕಣದಾರೀರ ಈ ಬೆಲ್ಲ ಹೇಗಂದ್ರೆ ಬಂತಿದೆ ಸಕ್ಕರೆ ಬಂತಿನ ಪಂತಾನು ಎಕ್ಕಡೆ ಅನ್ ಪಂತ ಅಂತಲ ನೆನಪು ಒಂದು ಪರ್ಯಾವ ನಿಕ್ ಬೆಲ್ಲತ ಕನಪೆ ಮರೆದು ಏನದಾನೆ ಕಪ್ಪಲ್ ಮುರ್ಕೋದು ನಿನ್ನೆ ದಾದಂಡ್ಯಾ ದಾದ ಪನ್ಪಿನಿಯ ಯಾ ನಿನ್ನ ಮಾರ್ಕೆಟ್ ಬೋದಿತ್ತವ ಅವಳೊಂದು ಪುಂಜಿ ಒದಿಕ್ಕಿ ಎಂಡಗೆ ರೆಂಚೊಲ್ಲ ಯಾನ್ ಹುಷಾರಲ್ಲ ಆಂಟಿ ಪಂಡೆ ಆಯ್ಕಾ ಪುಂಜು ಹಿಂಗ್ ಸರಿ ನಿರ್ಣತ ಎಂಕ್ ಬೊಕ್ಕ ಗೊತ್ತಾ ಹಿಂಗ್ ಆಲೆನ್ನ ಕ್ಲಾಸ್ಮೇಟ್ ಬಂದು ಬಜೆಟ್ಲ ಒಂದು ಫ್ರೀ ಇಂದಿಜ್ಜಿ ಇಲ್ಲದ ಬೆಲೆ ಏತು ಮಂದಿನೆಲ್ಲ ಮುಗೀತು ಟೀಚಾ ಓ ಟೀಚಾ ಟೀಚಾ ಮೋಲ್ ಒಡಿ ಗೊತ್ತಲ್ಲಿಯ ಲೆಪ್ಪನ ಕೊಂಚ ಕೇನದಿಲ್ಲ ಕಾಣ ಓರ್ಲು ಟೀಚಾ ಟೀಚಾ ದಾದಿ ಬಾರಿ ಬೇಲೆ ಒಂದೊಂದು ಮಾರಿದೆ ಆ ನೀರೆಂತ ಮನ್ಪು ಜರ ಐಕೆ ಆನೆ ಮನ್ಪು ಅವು ಸೈಯಾಡಿ ಇಡೇ ಬೆಲೆಯ ದಾದೆ ಅಲ್ಲ ನಮಕ್ ಪರ್ಪಗು ಡ್ರೆಸ್ ಆವಡ್ಚಯ್ಯ ಡ್ರೆಸ್ ಆವಡು ನಿಕ್ಕಂಜ ಚೂಡಿದಾರ ಅವ ಸೀರೆ ಅವ ಓ ಉಲಾವ್ ಇರೆಗ್ ಅರ್ಧಿ ರೋವು ಸುಲಭ ಆಪುನು ಅವೆನ್ ಪತ್ತೊಂದಲ್ಲಿ ಏನದಾನೆ ಸುದ್ದಿಜ್ಜಿ ಹೋಯ್ ಸತಿ ಗಿಫ್ಟ್ ಕೊಡ್ತೆ ಕಾಲ್ ಮಾಡ್ಕ ಮೋಲ್ದೆ ಕಾಲ್ ಮಾಡ್ತಲ್ಲ ಮಾರೆ ಹಲೋ ಓಲ್ಲ ಮಾರಯ್ಯ ನೀನ ಸುದ್ದಿಜ್ಜಿ ಇನ್ನೇನ ಬರ್ಡೇ ಆತ ನಿನ್ನದಲ್ಲಿ ಗಿಫ್ಟ್ ಇಜ್ಜ ಓ ಅಂದತ ಏ ನಿನ್ನ ಏಜ್ ಏತಾತನು ನಿನ್ನ ಏಜ್ ಏತಾಂಡು ಆತ ನಿಕ್ ಚಾಕ್ಲೇಟ್ ಕೊರ್ಪ ಚಾಕ್ಲೇಟ್ ಮತ್ತೆ ಹೆಂಗ್ ಇಷ್ಟಜ್ಜಿ ಚಾಕ್ಲೇಟ್ ಇಷ್ಟೇಜ್ಜ ಅಪ್ಪ ನಿಕ್ ಆತೆ ಐಸ್ ಕ್ರೀಮ್ ಕೊರ್ಪ ಎಂಕ್ ಐಸ್ ಕ್ರೀಮ್ ಮತ್ತೆ ಬೊರ್ಚಿ ಎಂಕ್ ಕಾಲ್ ಬರೋನುಂಡಿ ಅಂದೀಪೆ ನಿನ್ನ ಪಾಟಿಲ ಬೊರ್ಚಿ ದಾಲ ಬೊರ್ಚಿ ಏಜ್ ಒಂಜಿ ಆಯ್ಕೆ ಪಂಡಿಜ್ಜಿ ಹಬ್ಬ ಕಾಲ್ ಕಟ್ ಮಂತಲ್ ಇಜಿನ ಬರ್ತ್ಡೇ ಬಂದೇನ ಕಾಸು ಪೂರ ಖಾಲಿ ಆತು कौन है ये लोग कहां से आते हैं ಉಪ್ಪು ಬಾರ್ದು ಜೊತೆ ಬ್ರೋ ಬ್ರೋ ஒரு இடவலையா दादया वनी टी तू वरल बुड पूजल दादा
ದಯ್ಯ ಎನ್ನ ಕೈಟ್ ಸೋಪುನು ಅಂತ ಸಾರಿಗೆ ಉಪ್ಪು ಪಾಡ್ದನ ಉಪ್ಪು ಮಸ್ತು ಇತ್ತೇನಪ್ಪ ಏ ಒಂದು ಉಪ್ಪು ಹೆಂಗೆ ಗೊತ್ತಾಗುಜಿ ಪಾಡ್ರೆ ಈ ಪಾಡ್ರಿ ಒಂಜಿ ಬೇಲೆ ಸರಿಟ್ಟು ಮನ್ಪುಜೆನು ಕಸಾತ ನಿಮಗೆ ಏತು ಉಪ್ಪು ಪಾಡ್ದೆ ಬ್ರೋ ಮೇ ಇಡಬಲ್ಲೋರ ಅದೇ ನಿನ್ನ ಕೂಡ ಸತ್ಯ ಬನ್ನಿ ಏತು ಉಪ್ಪು ಪಾಡ್ದ ಯಾನು ಉಪ್ಪು ಪಾಡ್ದಿನ ಹೆಜ್ಜೆ ಉಪ್ಪುದ ಕಸಾತನು ಮಾರ ಯಾನು ಮುಟ್ಟುದಿನ ಹೆಜ್ಜೆ ತುಪ್ಯಾನ್ ಅವ ಎಂಚ ತುಪ್ಪ? ನಾನು ಮೊಬೈಲ್ ಚೆಕ್ ಮಾಡಿ ಉಂಡು ಅಲ್ಲ ಅವಳು ತುಲ ಮೊಬೈಲ್ ದಿತ್ತೆ ಎನ್ನ ಯೂಟ್ಯೂಬ್ ಚಾನೆಲ್ ಕುಕಿಂಗ್ ದಂಜಿ ವಿಡಿಯೋ ಪಾಡ್ರೆ ಉಂಟು ಅವನ್ ಅಪ್ಲೋಡ್ ಮಾಡ್ತಾರು ನೆಂಗೆ ಅಲ್ಪ ರೆಕಾರ್ಡ್ ಆಗುದು